ಹಾಯ್ ಇನ್ನ ಚಾನಲ್ ಫಸ್ಟ್ ಟೈಮ್ ತೊಂದರೆಯಿಂದ ಸಬ್ಸ್ಕ್ರೈಬ್ ಮಲ್ದೇಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ್ಕ ಶೇರ್ಲ ಮಲ್ಪ್ಲೆ ಇತ್ತೆ ನಾನು ಡಿಮಾರ್ಟಿಗೆ ಪಿದಾಡ್ತೀನಿ ಡಿಮಾರ್ಟಿಗೆ ಒಂತೆ ಸಾಮಾನು ಪುರಗೆ ತೊಂಡ್ರು ಅಂಚ ಪಿದಾಡ್ತೀನಿ ಬೊಕ್ಕ ಅಲ್ಪ ಬ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಯಾನ್ ಪೋತೀನಿ ಉಡುಪಿದ ಡಿಮಾರ್ಟಿಗೆ ಸಂಡೆದ ದಿನ ಪೋತೆ ಬ್ಲಾಗ್ ಮಾತ್ರ ಮಸ್ತ್ ಲೇಟ್ ಬರೊಂದುಂಡು ಅಂಚಾದ್ ಪರ್ಚೇಸ್ ಪೂರ ಮಲ್ಪರೆಗ್ ಮಸ್ತ್ ಐಟಮ್ ಉಂಡು ಎಡ್ಡೆ ಉಂಡು ಡಿಮಾರ್ಟ್‌ದ ಶಾಪಿಂಗ್ ಮಲ್ಪುನಕ್ಲೆ ಶಾಪಿಂಗ್ ಎರೆಗ್ ಮಸ್ತ್ ಇಷ್ಟ ಅಗಲೆಗ್ ಡಿಮಾರ್ಟ್ ಪೋದು ಶಾಪಿಂಗ್ ಮಲ್ಪೊಲಿ ಓಲ ಇಜ್ಜಿ ಪಂದಿಜ್ಜಿ ಹೆಚ್ಚಿನ ನಮ ಕಿಚನ್ ಐಟಮ್ ಬೊಕ್ಕ ಗ್ರೋಸರಿ ಪೂರ ಮಸ್ತ್ ಎಡ್ಡೆ ರೇಟೆಡ್ಲ ತಿಕ್ಕುಂಡು ಬೊಕ್ಕ ಯಾನ್ಲ ಕೆಲವು ಗೆತೊಂಡೆ ನಿಕ್ಲೆ ಎದುರು ವಿಡಿಯೋ ಕಂಟಿನ್ಯೂ ತುಲೆ ಅದು ಗೊತ್ತಾಪುಂಡು ಏನ ಪೂರ ಶಾಪಿಂಗ್ ಮಲ್ದೆ ಪಂದ್ ಸಂಡೆದ ದಿನ ಆತೆ ಮಸ್ತ್ ಗರ್ದಿತ್ತೆನ್ ವಿಡಿಯೋಸ್ ಮಲ್ಪರೆ ಆತಿ ಜಾತ್ ಮಸ್ತ್ ಜನತನೆ ಉಂದಿತ್ತೆಂಡ್ ಆಂಡ ಎಡ್ಡೆ ಒಂಜಿ ನಮಕ್ ಶಾಪಿಂಗ್ ಮಲ್ಪುನ ನೆನಪು ಪೋಪುಜಿ ಏನಲ ಬೋಡಿತ್ತಿನ ವಸ್ತು ಕಣ್ಣುದ ಎದುರು ತೋಜುಂಡು ಗೆತೊಂಡ್ರೆ ಪೂರ ಮಸ್ತ್ ಎಡ್ಡೆ ಇಂಗೊಂಜಿ ಕಡಾಯಿ ಬೋಡಿತ್ತೆನ್ ಮಾತ್ರ ಯಾನ್ ಎನ್ನುದಂಚಿನ ಕಡಾಯಿ ಇತ್ತುಜಿ ಅಂಚಾದ್ ಯಾನ್ ಕಡಾಯಿ ಗೆತೊಂದುಜಿ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ ಏನ ಪೂರ ಉಂಡು ಪಂದ್ ಏರ್ಲ ಡಿಮಾರ್ಟ್ ಪೋತುಜೆರಂದಾಂಡ ಉಡುಪಿದ ಅಪ್ಪೊಲೆ ಪ್ರತಿ ಒಂಜಿ ವಸ್ತು ಲೆಪ್ಪುಂಡು ಒಂಜಿ ಕುಂಟುದ ಐಟಮ್ ಆಡ್ ತಿನ್ಪಿನ ಐಟಮ್ ಆಡ್ ಸೋಪ್ ಆಡ್ ಇಲ್ಲಗ್ ಬೋಡಿತ್ತಿನ ಪೂರ ವಸ್ತುಲ ತಿಕ್ಕುಂಡು ಯಾನ್ ದುಂಬು ಬಾಂಬೆಡುಪ್ಪನಲ್ಲ ಎಂಕುಲು ಡಿಮಾರ್ಟ್‌ಗ್ ಪೋಂದಿತ್ತ ಎಂಕಲ್ನ ತಿಂಗೊಲ್ಲಿಗ್ ಸಾಮಾನ್ ಏನ ಪೂರ ಬೋಡಾವು ಡಿಮಾರ್ಟ್‌ಡೆ ಇಜ್ಜತ್ ಪತೊಂಬರೊಂದಿತ್ತ ಚಪ್ಪಲ್ ಪೂರ ಎಂಕುಲು ಅವ್ಲು ಗೆತೊಂದಿತ್ತ ಎಡ್ಡೆ ಕ್ವಾಲಿಟಿದ ಬರ್ಪುಂಡು ಬೊಕ ಮಸ್ತ್ ಸಮಯ ಲಾಯ್ಕ್ ಬರ್ಪುಂಡ್ಲ ಯಾನ್ ಡಿಮಾರ್ಟ್‌ಗ್ ಪೋದು ಬೊಕ ಯಾನ್ ಎನ್ನ ಹಸ್ಬೆಂಡ್ ಇಲ್ಲಗೆ ಬತ್ತೆ ಅಮ್ಮನ ಇಲ್ಲಡ್ದ್ ಡಿಮಾರ್ಟ್ ಪೋದು ಬೊಕ ಅಲ್ತಡ್ದ್ ಇಡೆಗೆ ಬೈದೆನ್ ಯಾನ್ ಏನ ಪೂರ ಗ್ರೋಸರಿ ಐಟಮ್ ಏನ ಪೂರ ಶಾಪಿಂಗ್ ಮಲ್ದೆ ಪಂದಿತ್ತೆ ನಿಕಲೆಗ್ ತೋಜಾವೆ ಬಯ್ಯಾಡ್ ಬತ್ತಿನಿ ಯಾನ್ ಕತ್ತಲೆಲ ಆತುಂಡ್ ಅಂಚನೆ ನನಗೆ ಕೆಲವು ಕೆಲಸಲ ಅವರೆ ಉಂಡು ಇಲ್ಲಡ್ ಕೈಪ್ ಪೂರ ಆರುಂಡು ಮಿಂದ ಕೈಪ್ ಮಲ್ಪೊಡು ಪಂದುಲ್ಲೆನ್ ಅಂಚ ಏನ ಪೂರ ಗೆತೊಂದೆ ನಿಕಲ್ನೊಡು ಪೂರ ಯಾನ್ ಶೇರ್ ಮಲ್ತೊಂದುಲ್ಲೆ ತೂಲೆ ನಿಕುಲ್ಲ ಏನ ಗೆತೊಂದೆ ಪೂರ ಪಂದ್ ಒಂಜಿ ಅನಿಂಚ ಮಲ್ಲ ಡಬ್ಬ ಗೆತೊಂದೆ ಪೂರ ಗ್ರೋಸರಿ ಪಾಡ್ದಿವರೆ ಆಪಿನಂಚ ನೆಟ್ ಒಂಜೆಟ್ಟು 4 ಪೀಸ್ ಇಪ್ಪುಂಡು 4 ಉಪ್ಪುಂಡು ತೋಜಾವೆ ನಿಕಲೆಗ್ ಒಂಜಿ ರಡ್ಡ್ ಮೂಜಿ 4 ಬೊಕ್ಕ ರಡ್ಡ್ ಸ್ಪೂನ್ 400 ರೂಪೀಸ್ ತಿಕ್ಕುಂಡು ಹೆಚ್ಚೆಲ್ ದಾಯಗ್ ಮುರೇಡುನ್ಯ ನೆಕ್ಸ್ಟ್ ಯಾನ್ ಗೆತೊಂದಿನಿ ಗ್ರೋಸರಿ ಐಟಮ್ ಪೂರ ತೋಜಾವೆ ಶೀ ಮೀನ್ ಇಜ್ಜೈತೋಲೈ ಒಡೆ ನಿಲ್ಕವನು ಯಾನ್ ಮೈದಾ ಗೋಧಿ ಹಿಟ್ಟು ಬೊಕ ಚೆನ್ನದ್ ದಾಲ್ ಕಡ್ಲೆಬೇಳೆ ಚೆನ್ನದ್ ದಾಲ್ ಒಂಜೆ ಉದ್ದ ಬೇಳೆ ದಾಲ್ ಅಂಚ ಸುಮಾರ್ ಐಟಮ್ ಪೂರ ಗೆತೊಂದೆ ಬೊಕ ಒಂತೆ ಸಕ್ಕರೆ ಪೂರ ಗೆತೊಂದೆ ಒಂಜಿ ಸರ್ತಿ ಒಡೆಗ್ಲ ಡಿಮಾರ್ಟ್ ಶಾಪಿಂಗ್ ಪುಪ್ಪಡ ಮಸ್ತ್ ಐಟಮ್ ಗೆತೊಂಡ ಮಾತ್ರ ನಮಕ್ ಪ್ರಾಫಿಟ್ ಒಂಜಿ ರಡ್ಡ್ ಆಂಡ ಕೈತಲ್ ಇತ್ತ್ನಗಲೆಗ್ ಓಕೆ ನಮ ದೂರೊಡ್ದು ಪೂರ ಕನ್ಪಿನಗಲೆಗ್ ಒಂಚೂರು ನಮಕ್ ಅವು ಪಿರಿಯ ಬೂರುಂಡು ಯಾನ್ ಮಸ್ತ್ ಐಟಮ್ ಗೆತೊಂದಿತ್ತೆ ಅಂಚ ಗ್ರೋಸರಿ ಐಟಮ್ ಪೂರ ಬೊಕ ಉಂದು ಡಬ್ಬೆಲ ಗೆತೊಂದಿನ ಎಡ್ಡೆನೆ ಆಂಡ್ ಪೂರ ಪಾಡ್ದ್ ದೀವರೆ ದಾಯೆ ಪಂಡ ಇಂಕ್ ಪಿಜಿನ್‌ಡ್ ಮಸ್ತ್ ಸೋತೆನ್ ಒಲ್ಪ ದೀವರೆಜಿ ಪಿಜಿನ್ ಪೂರ ಹಾಲ್ ಮಲ್ಪುಂಡು ಅಂಚನೆ ಬೇತೆ ಸೋಪ್ ಅವು ಉಂದು ಪೂರಲ ಅಂತೆ ಗೆತೊಂದೆ ಸ್ಲಿಪ್ಪರ್ ಬೊಕ ವಟಾನ ಕಾಬುಲಿ ಚೆನ್ನ ಸೈಡ್ ಪೂರ ಒಂತೆ ಡಿಸ್ಕೌಂಟ್‌ಲ ಇಪ್ಪುಂಡು ಅವು ಯಾನ್ ಪನ್ನೆತೆ ನಿಕಲೆ ಒಂಜೊಂಜಿ ವಸ್ತು ಗೆತೊಂಡ ನಮಕ್ ಆತ್ ಪ್ರಾಫಿಟ್ ಇಪ್ಪುಜಿ ಮಸ್ತ್ ನಮ ಒಂಜಿ ತಿಂಗೊಲ್ದ ಸಾಮಾನ್ ಪಾಡ್ಯಂದಾಂಡ ನಮಕ್ ಎಡ್ಡೆ ಒಂತೆ ಪ್ರಾಫಿಟ್‌ಲ ಇಪ್ಪುಂಡು ಯಾನ್ ದುಂಬುಲ ಎಂಕುಲು ಪಾಡೊಂದಿತ್ತ ಅಂಚ ಎಂಕ್ ಐತ ಬಗ್ಗೆ ಒಂಚೂರು ಐಡಿಯಾ ಉಂಡು ಎನ್ನ ಮೆಗ್ದಿ ಪೋಪೆ ಪಂಡುಲ್ಲೆ ಅದೇ ಯಾನ್ ಪಂಡ ಯಾನ್ಲ ಒಟ್ಟು ಬರ್ಪೆ ಒಟ್ಟು ನಮ ಶಾಪಿಂಗ್ ಮಲ್ಪುಗ ಪಂದ್ ಉಂದೊಂಜಿ ಚಂದಂದ ಸೋಪ್ ಎನ್ನ ಮೆಗ್ಗೆಗ್ ಕಂದಿತ್ತೆ ಮಸ್ತ್ ಇಂಕ್ ಇಷ್ಟ ಅಂಚದ ಯಾನ್ಲ ಗೆತೊಂದಿನಿ ಇತ್ತೆ ಮೀನ್ದ ಕೈಪ್ ಮಲ್ಪುಂಡು ಪನ್ನೆತೆ ಎನ್ನ ಪುಚ್ಚೆಲ್ ಎನ್ನೊರ ತೂಲೆ ಐಕ್ಕಲ್ನ ಪೂರ ಏತ್ ಅಬತಾರ ಉಂಡು ಯಾನ್ ಏಪಲ ನಿಕಲೆ ತೋಜಾವ ಐನಿ ಕೊಡೋರ ತೂಲೆ ಒಂಜಿ ಪುಚ್ಚೆಲು ಮೀನ್ ಮಲ್ತಂಡ ಏತ್
ಅಯ್ಯೋ ಮೀನ್ದ ಪುಚ್ಚೆ ಅಂದು ಪುದರ್ದಿತ್ತಿನ ಸುಳ್ಳತ್ತಂದು ಅಂಚ ನಾನು ಮೀನು ಫ್ರೈ ಮಲ್ತೊಂದುಲ್ಲೆ ಇಂಕಲ್ನ ಪುಚ್ಚೆಲ್ನ ಸೈನ್ಯ ತೋರುಂಡ ನಿಗುಲೆಗ್ ತೋಜಾದುಲೆ ಪಾರ್ವರ್ ಪಿಂದಿಲ್ಲೆ ಮೀನ್ದ ಕಮ್ಮನಿಗೆ ದೂರ ದೂರ ನಿಗುಲು ಪೂರ ದೂರ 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 ಯಾವ ಯಾವನೊಂದು ಬೇಗ ಬರೋಲ್ಲ ಏನು ಬಿಡು ಯಾನ್ ಕಂದಿನ ಡಿಮಾರ್ಟ್ ಶಾಪಿಂಗ್ ಮಲ್ತ್ ಕಂದಿನ ಪೂರ ವಸ್ತುನ ನಿಗಳೊಟ್ಟು ಶೇರ್ ಮಲ್ತೆ ಒಂದು ನಿಕಲೆಗ್ ಒಂಜಿ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಬೊಕ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದುಲ್ಲೆರ್ ಅಕುಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.